ಎಷ್ಟು ಜನಕ್ಕೆ ಬೇಕಾದರು? చాలా ఇడ్లీ సాంబార్. ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತ್ ಹೌಸು ಈ ಒಂದು ಟೀಮು ಸತತವಾದ ಸಮಾಜಮುಖಿಯಾದ ಕೆಲಸನ ನಮ್ಮ ದಿವ್ಯಜ್ಯೋತಿ ಪರಿಸರ ಮಂತೊಂದೇ ಬರೋದುಂಡು. ಅಂಚೆನೊಂದು ಮೂಜನೇ ಬಾರಿದ ನಮ್ಮ ಸ್ವಚ್ಛತಾ ಕಾರ್ಯಕ್ರಮ ಎಂದು ಇಂಥ ದಿನದ ವಿಶೇಷ ಬಂಡ ನಮ್ಮ ಕುತ್ತಾರದ ರಾಜರಾಜೇಶ್ವರಿ ಅಮ್ಮನ ಪೇಟ ಸವಾರಿ ಬರ್ಪನ ಒಂದು ಸಂದರ್ಭಡು ಎಂಚ ಅಮ್ಮ ಒಂದು ಊರುನು ತೀರ ಬರ್ಪೇರು ಅಂಚೆನೆ ನಮ್ಮ ಆರು ಬರ್ಪನ ಡ್ಯಾಮುಡು ನಮ್ಮ ಇಡೀ ಪರಿಸರ ಸ್ವಚ್ಛತಾ ಪಂಪನ ಒಂದು ಉದ್ದೇಶ ದಿವ್ಯಜ್ಯೋತಿಲ ಐತೊಟ್ಟಿಗೆ ಊರ್ದ ನಾಗರಿಕರೆಲ್ಲ ಸೇರೊಂದು ನಮ್ಮ ಒಂಜಿ ಮಲ್ಲಮಟ್ಟದ ಬಂಡ ಕಾಣೊಂಜಿ ನಮಗೆ 5:30 ಗಂಟೆ ಶುರು ಮಂತದ ಒಂದೊಂಜಿ ಮುಗಿನಾಗತ್ತೊಂಜಿ ಕಮ್ಮಿ ಮಲ್ಲ 15 ಗಂಟೆ ಅಂಚೆನೆ ರೋಡ್ ರೂಪುನ ಮಲ್ಲ ಗುಂಡಿಲ್ನ ನಮ್ಮೊಂಜಿ ಕಾಂಕ್ರೀಟ್ ಬಾರ್ದು ಮುಚ್ಚಿನೊಂಜಿ ವ್ಯವಸ್ಥೆ ಮಾಡ್ಬೇರಲ್ಲ ನೆಟ್ಟು ನಮ್ಮ ಪೂರ ಊರ್ದ ನಾಗರಿಕರೆಲ್ಲ ಅಂಚೆ ನಮ್ಮ ಟೀಮುದೊಂದು ಸಾಧಾರಣ ಒಂದು 100 ಜನದ ಮೆಂಬರ್ ಮಹಿಳಾ ಮಂಡಳದ ಬತ್ತಿನ ನಮ್ಮ ಕ್ರಿಕೆಟ್ ಟೀಮದ ಜವನರು ಮಾತ್ರ ಸೇರಿದಿಲ್ಲ ಈ ಕಾರ್ಯಕ್ರಮ ಮಂತೊಂದಿಲ್ಲ. ನಮ್ಮ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತ್ ಹೌಸ್ ಇನಿಕ್ ಕಟ್ಟೆ ಪೂಜೆದ ಸಲುವಾದ ಸ್ವಚ್ಛತಾ ಕಾರ್ಯಕ್ರಮ ಮಂತೊಂದುಲ್ಲ ಇಂದು ಸತತವಾದ 3ನೇ ಬಾರಿಗೆ ಮಂತೊಂದುಲ್ಲ ಕಾಂಡೆ 5:30ಕ್ಕೆ ಶುರುವಾದ ಇತ್ತೆ ನಮಕ್ ಇನ್ನು ಮಂತದ ಮಸ್ತ್ ಖುಷಿ ಆವೊಂದು ನಮ್ಮ ಪರಿಸರ ಸ್ವಚ್ಛತೆ ತೂದು ಮಸ್ತ್ ಖುಷಿ ಆವೊಂದು ಇಂದು ನನಕ್ಲೆ ಇಂಚನ ಎಪ್ಪಡೂ ಬಂದು ನಮ್ಮೊಂಜಿ ಆಶಿಕೆ ಒಂದು ಸ್ವಚ್ಛತೆ ಕಾರ್ಯಕ್ರಮ ಇನಿಕ್ ಮಾತ್ರ ಸೀಮಿತವಾದುಪ್ಪಂದೆ ಏಪಲ ಪ್ರತಿ ಏನಂటే ಉಪ್ಪುನ ಪ್ರತಿ ಜನಲ ನೆಕ್ ಪ್ರತಿ ದಿನಲ ಏನು ಕ್ಲೀನ್ ಮಂತೊಂದಿತ್ತನ ನಮ್ಮ ಸ್ವಚ್ಛತೆ ಏಪಲ ಉಪ್ಪುಂಡು ವರ್ಷಗೊರು ಆವನ್ಲಕ ಏಪಲ ಆವಂದು ಉಪ್ಪುಲಕ ಉಪ್ಪೊಡು ಬಂದೆ ಅನ್ಕೇನೊಂದುಲ್ಲೆ ಮಾರ್ಗಡ್ ದಕ್ಕು ನೊಂಜಿ ಕಜವನೊಂಚೂರು ಅಕಲಕ ಇಲ್ಲದ ಪರಿಸರನ ಕ್ಲೀನ್ ಮಂತದ್ದು ಬೊಕ್ಕ ನಮ್ಮ ಅಂಚೆ ಮಂತನ ಸಮಾಜ ಕ್ಲೀನ್ ಮನ್ಪೆ ಸಾಧ್ಯ ಉಂಡು ಕಾಲ್ ನಮ್ಮ ಇಲ್ಲ ದಕ್ಕಲು ಅಕಲಕ್ಲ ಇಲ್ಲಿ ಬಿತ್ತಲು ಕ್ಲೀನ್ ಮಂತದ್ದು ಕಜವನು ಆ ಸೈಡ್ ದಕ್ಕಂದೆ ಅಕಲಂಕಲ ಸ್ವಚ್ಛತೆ ಮಂತದ ಇತ್ತು ನಾಡ ಪ್ರತಿ ಸಮಾಜ ನಮ್ಮ ಸ್ವಚ್ಛತೆ ಮನ್ಪೆ ಸಾಧ್ಯ ಆಪುಂಡು. ನಮ್ಮ ಪಂಡಿತ ಹೌಸ್ ಪರಿಸರ ವಾಸನೆ ಕೆಲವು ಮನವ್ಯಂಜನ ಕೋರ್ಪುನ ಬಂಡ ನಮ್ಮ ಪ್ರತಿ ವರ್ಷಲ ಕ್ಲೀನ್ ಮನ್ಪುನ ನಂಗೆ ದಿಕ್ಕುನು ಕಟ್ಟ ಬಾಡ್ನ ಒಂಜಿ ಕಜೋದ ಕಟ್ಟ ಅವನಕ್ಕಲು ಅಕಲನೇ ಇಲ್ಲೊಂಜಿ ವ್ಯವಸ್ಥೆ ಮಂತದ್ದು ರೋಡುಗು ದಕ್ಕಂಜಿ ಲೆಕ್ಕ ಒಂಜಿ ಎಂಕುಲು ದಿವ್ಯಜ್ಯೋತಿದ ಮುಖಾಂತರ ಅಕ್ಲೆ ಮನವಿ ಕೊರೊಂದಿಲ್ಲ ನಮ್ಮ ಈ ಇಂದು ಚಾನಲ್ ಏರ್ ಮದ್ದ ತೋಂದಿಲ್ಲೇರು ದಯಮಂತದ್ದು ನನ್ನ ದುಂಬಾಗ ಎಂಕ್ಲಿಗೆ ಮಲ್ಲ ಸಮಸ್ಯೆ ಒಂದುಂಡು ಆಕ್ಸಿಬ್ಲೂ ತಲ್ತಿರ್ದು ಬರಪನ ಪ್ರತಿ ಒರಿಯಲ್ಲ ಆ ಒಂಜಿ ಸಾರದ ಸ್ಕೂಲ್ದ ಜೋಕುಲಿಡ್ದು ಬತ್ತಿನ ಪ್ರತಿ ಒರಿಯಲ್ಲ ಕಜವನ್ನು ನಮ್ಮ ರೋಡಿಗೆ ತಕ್ಕೊಂಡು ಬರೋದಿಲ್ಲ ರಂಚೆ ಇನಿ ಅಂಕುಲು ಅಕ್ಲಿಗೆ ಒಂಜಿ ರಿಕ್ವೆಸ್ಟ್ ಮೆಂಬರ್ಲ ಪೋಂದಿಲ್ಲ ಹೋಗೋ ಕಾರಣಗೆಲ್ಲ ಕಜವನ್ನು ರೋಡು ದಕ್ಕೆರ ಬಲ್ಲಿ ಒಂದು ನಮ್ಮ ಕಾಲಿ ಒಂಜಿ ಮನವಿತ್ತು ನಮ್ಮ ದೇಶದ ಪ್ರಧಾನಿ ಸ್ಟಾರ್ಟ್ ಮಂತಿನ ಒಂಜಿ ಕಾರ್ಯಕ್ರಮ ಸ್ವಚ್ಛತಾ ಬಂಡ ನಮ್ಮೆಂಚ ಎಡ್ಡ ಅಂಗಿಗುಂಡು ಬಾರ್ದು ಪೋಂದಿಲ್ಲನ ಅಂಚೆ ನಮ್ಮ ಪರಿಸರ ಒಂಜಿ ಎಡ್ಡೆ ರೀತಿ ಪೊರುಳು ರೀತಿ ಉಪ್ಪೋಡು ಮಂಪನ ಭಾವನೆ ನಮ್ಮ ಒಂದೊಂಜಿ ಮಲ್ಲ ಮಟ್ಟಿಡು ನೆಟ್ಟು ಪ್ರತಿಯೊಬ್ಬರನ್ನ ಸಹಕಾರ ಉಂಡು ಚಾತ ವ್ಯವಸ್ಥೆ ಇರೋದು ಬತ್ತಿನ ನಮ್ಮ ಈ ಸಂದರ್ಭದ ವಿಶೇಷವಾದ ಒಂಜಿ ನಮ್ಮ ನೆನಪನ್ನು ಪಡ ಬಂಡ ಉಲ್ಲಾಲ ಪುರಸಭೆದ ನಂಗೆ ಪ್ರತಿಯೊಂದು ವಿಷಯದಲ್ಲಿ ಸಹಕಾರ ಕೊಡ್ತೇವೆ ನೆಟ್ಟು ಅಕಲ್ನ ಗಾಡಿ ಬೈದಂಡು ಬರೀ ಅಕ್ಲ ಎಂಪ್ಲಾಯ್ನ ಅಕ್ಲೇನು ಕೊಡ್ತೇವೆ ಬೊಕ್ಕ ಆರು ನಮ್ಮ ಕಮಿಷನರ್ಲ ಬಂದಿತ್ತೇವೆ ಎಂಕುಲು ಇನ್ನು ಬರ್ಪ ಅಂದು ಅರಿತ ಬರಿಯಾರ ಒಳ್ಳೆ ರಿಂಚಿಗೆ ಅಂಚೆ ಸಂದರ್ಭದ ದಿವ್ಯಜ್ಯೋತಿ ನಮ್ಮ ಉಲ್ಲಾಲ ಪುರಸಭೆಗೆ ನಮ್ಮ ವಿಶೇಷ ಅಭಿನಂದನೆ ಕೊರೊಂದಿಲ್ಲ ನಂಗೆ ಅಕುಲು ಮಾತಮೇಟ್ಲ ಸಪೋರ್ಟ್ ಮಂತೊಂದು ಬೈದೇರು ಅಂಚೆ ಇನಿ ಬೈದಿನ ಮೂಲ ಸೇರಿದಿನ ನಮ್ಮ ದಿವ್ಯಜ್ಯೋತಿ ಮೆಂಬರ್ ನಕ್ಲೆಗೆ ಆವಾಡು ಊರ್ದ ನಾಗರಿಕೆಗೆ ಆವಾಡು ನಮ್ಮ ದಿವ್ಯಜ್ಯೋತಿ ಮುಖಾಂತರ ಅಕ್ಲೆಗೆ ಮಸ್ತ್ ಧನ್ಯವಾದ ಕೊರೊಂದಿಲ್ಲ ಈ ಒಂಜಿ ಬೃಹತ್ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಕೈ ಜೋಡಿಸಿನೇಕ್ ಅಂಚೆನೆ ನಮ್ಮೊಟ್ಟಿಗೆ ಇರಿನ ಕಾನಡದ ಬಕ್ಕ ಉಲ್ಲಾರು ಚಾಲ ಪಡ್ತಿಜಾರಂದು ಹೊಸ ಕೊರಲ್ದಾರು ಇರೆಗಿಲ ಎಂಕುಲು ಧನ್ಯವಾದ ಬರೋದಿಲ್ಲ ಅಂಚೆನೆ ಇನ್ನೊಂಜಿ ನಮ್ಮ ವಿಶೇಷ ಕಾರ್ಯಕ್ರಮ ಒಂಜಿ 6 ಗಂಟೆಗೆ ಮನ್ಪೆರವಲ್ಲ ನಮ್ಮ ಟೀಮದ ಮುಖಾಂತರ ದಿವ್ಯಜ್ಯೋತಿ ಮುಖಾಂತರ ನಮ್ಮ ಒಂಜಿ ನಮ್ಮನೆ ಊರ್ದು ಒಂಜಿ ಹುಡುಗಿ ಕರ್ನ 22 ತಾರೀಕಿಗೆ ಕಾಶ್ಮೀರದ ಒಂಜಿ ಎನ್ಕೌಂಟ್ರ್
ಎನ್ಕೌಂಟ್ರದೊಂಜಿ ನೆಟ್ ತೀರ್ಪೋತೇರು ಮಿಲಿಟರಿದಾರು ಅರ್ನೊಂಜಿ ಶ್ರದ್ಧಾಂಜಲಿ ಸಭೆ ಆಜರ ಗಂಟೆಗೆ ನಮ್ಮ ದೇವಜ್ಯೋತಿ ಕಟ್ಟದಲ್ಪ ಮನ್ಪೇರಲ್ಲ ಐಕಲ ಮಾತೆರಲ್ಲ ಬರಡು ಬಂದು ನಮ್ಮ ಈ ಮುಖಾಂತರ ಕೇನೊಂದಲ್ಲ.